ಹಲೋ ಗಾಯ್ಸ್, ಪೂರೆಗಳ ನಮಸ್ಕಾರ, ಪೂರೆಗಳ ಸ್ವಾಗತ ಇಂಥ ವಿಡಿಯೋ. ರಡ್ಡು ದಿನ ಆಂಡು ವಿಡಿಯೋ ಪಾಡಣ್ಣೆ ಇಂತಲೇ ಚೂರು ಇಂತಲೇ ಕ್ಯಾಮರಾ ರಡ್ಡು ದಿನ ಆಂಡು ವಿಡಿಯೋ ಪಾಡಣ್ಣೆ. దానంతర ట్రై మంత కళ వీడియో మంత్ర వీడియో పాడిన అంచన వీడియో ఆతజు ఇంత వీడియో పాడిన అంచన ಅಪ್ಪನ ದಿಗ್ರ ತಂದು ಇಂಥ ವೀಡಿಯೋನ ಪಾಡ್ಪೆ. ಇಂಥ ವೀಡಿಯೋ ಸ್ಪೆಷಲ್ ದೈತಮಂಡ ನಿಕ್ಲೆ ಬೆಲೆ ತುಪ್ಪೆ ಒಂದು ಇಲ್ಲೇ ಪ್ರಾಂಕ್ಸ್ ತಂಚನೆ ಒಂದು ಇಲ್ಲೊಂದು ಫುಡ್ ಟೇಸ್ಟ್ ಒಂದು ಜ್ಯೂಸ್ ಏನ ಕೆಲವು ರೀತಿಯ ಜ್ಯೂಸ್ ಮಂತದೆ ಆಯ್ನ ಟೇಸ್ಟ್ ಮನ್ಪಣೆ. ಕೆಲವು ರೀತಿಯ ಜ್ಯೂಸ್ ಮಂತ ಮಂತದೆ ಆಯ್ನ ಟೇಸ್ಟ್ ಮನ್ಪಣೆ ಹಾಕ್ಲಿ ಅವನ ವಾರ ರೀತಿಯ ನಿಕ್ಲೆ ಪಂಡ ತಪ್ಪ. ಕೆಲವು ಯೂಟ್ಯೂಬ್ ವೀಡಿಯೋದಾಗಲು ಚಾನಲ್ದಾಗಲು ಮಂತೇರು ಒಂದು ತುಲ್ಟು ಎಂಚ ಮನ್ಪಂಡು ಎನ್ನ ರೀತಿ ನಾನು ಎಂಚ ಮನ್ಪಂಡು ನಿಕ್ಲೆ ಅಂತ ತುಪ್ಪೆ. ಮುಳು ತೋಜುನಂಚನೆ ಮುಳೊಂಜಿ ಟೇಬಲ್ ಉಂಡು, ಒಂಜಿ ಪ್ಲಾಸ್ಟಿಕ್ ಟೇಬಲ್ ಫೈಬರ್ದ ಟೇಬಲ್ ಮುಳು ಒಂಜಿ ಬಾಕ್ಸ್ ಉಂಡು. ನೆಟ್ ರಡ್ಡು ಸ್ಟ್ರೋ ಇಂಚ ಮುಳುದಿಂಚ ದಿರ್ಪುಣೆ ರಡ್ಡು ಸ್ಟ್ರೋ ಇಂಚ ದಿರ್ಪುಣೆ ಒಂದು ಒರಿಯಾಗ ಮುಳು ಅಡಿಟೊಂಜಿ ಉಂಡದ ಐಟ್ ರಡ್ಡುಲ ಅಡ್ ಗ್ಲಾಸ್ ದಿರ್ದು ಐಟ್ ಒಂಜೊಂಜಿ ರೀತಿದ ಜ್ಯೂಸ್ ಮೈಪುಣೆ. ಈಜನು ಒಂದೇ ರೀತಿದ ಜ್ಯೂಸ್ ಮೈಪುಣೆ. ಅಪ್ಪ ಅಕ್ಲೆ ಗೊತ್ತಾಬುಜಿ ನಮ್ಮ ಮೈಪುಣ ಅಕ್ಲ ಇನ್ನು ಪರ್ಪೇರು ಪರ್ದನ ಅಕ್ಲೆ ವಾ ಟೇಸ್ಟ್ ಬತ್ತನು ಐನು ಅಕ್ಲೆ ಪನಿಯರ ಅಡೊಂದು ಎಲ್ಲಿ ಒಂಜಿ ಇಂದುಲ ಉಂಡು ಸೀಕ್ರೆಟ್. ಆ ಸೀಕ್ರೆಟ್ ಲಾಸ್ಟ್ ನಿಕ್ಲೆ ವಿಡಿಯೋ ತೂಪವೆ. ಕೆಲವು ರೀತಿಯ ಜ್ಯೂಸ್ ಮಂತದೆ, ಕೆಲವು ರೀತಿಯ ಜ್ಯೂಸ್ ಒಂದು ಮಂತದೆ. ಮೂರು ಪನ್ನಂಚೆ ಅಡ್ಡು ಸ್ಟ್ರೋ ಇಡ್ದು ಅಟ್ ಅಡ್ಡು ಗ್ಲಾಸ್ ಇರ್ದು ಪ್ಲಾಸ್ಟಿಕ್ ಗ್ಲಾಸ್ ಅಂದ್ರೆ ಆ ಗ್ಲಾಸ್ ಅಂತ ಇರ್ದು ಅಟ್ ಜ್ಯೂಸ್ ಮೈತಿ ತಿರ್ಪಣೆ ಅಕ್ಲೆ ಗೊತ್ತಾಬಜಿ. ಅಕ್ಲೆ ಆ ಸ್ಟ್ರೋಡ್ ಪರ್ಪೇರು ಸ್ಟ್ರೋಡ್ ಪರ್ದಾನ ಅಕ್ಲೆ ವಾ ಟೇಸ್ಟ್ ಉಂಡು ಐನ್ ಪನ್ನೋಡು ಅಕ್ಲೆ ಮೂರು ಕೆಲವು ರೀತಿಯ ಜ್ಯೂಸ್ ಮಂತದೆ ಐನ್ ಅಕ್ಲೆ ಪಡ್ಪೆ ಐನ್ ಬುಕ್ಕ ಮೈಪುಣ ಪನ್ಪೆದ ವಾ ಜ್ಯೂಸು ಅಕ್ಲೆ ಪರ್ದಾನ ಅಕ್ಲೆ ಪನ್ಪೇರು ಅಪ್ಪಗ ನಮ್ಮ ತೂಕ ಅನ್ನಂಚನೆ ಪೂರ ರೆಡಿ ಮಂತ್ ಇಕ್ಲೆ ವಿಡಿಯೋ ಅಂತ ತುಯ್ಯಾರ ಫಸ್ಟ್ ಕ್ಲಿಪ್ ಅಂತ ತುಯ್ಯಾರ ವಿಡಿಯೋ ದಾಯ್ತು ಒಂದು ಜ್ಯೂಸ್ ಅಂತ ಪನ್ತಿಜಿ ಅವ ಅಕ್ಲೆ ಪರ್ನಾಗ ಟೇಸ್ಟ್ ಅಂತ ಪನ್ಪೇರು ಅಪ್ಪಗ ಯಾನು ಅಕ್ಲೆ ತೂಪುಜೇರು ಯಾನು ಪನ್ಪೆನಿಕ್ಲೆ ಅಕ್ಲೆ ಟೇಸ್ಟ್ ಬರ್ತೇನೆ ಜ್ಯೂಸು. ಹಲೋ ಗಾಯ್ಸ್, ಪೂರೆಗ್ಲ ನಾನಾರ ಸ್ವಾಗತ. ನಮ್ಮಿತ್ತ ಏನಂದ್ರೆ ಸೆಟ್ ಅನ್ಪ ಜನಕ್ಕೆ ಗೊತ್ತಾನ ಜ್ಯೂಸು ಅಂಡದು ಅದ ಮಾಂತ್ರನಾಳ ಪೋಯು ಇದು ನಿಕ್ಲೇಲದು ಪೋಜು ಬುಕ್ ಹಾಕ್ಲಿ ಟೇಸ್ಟ್ ಅನ್ನ ಪನ್ಬೇರು ಅಪ್ಪಾಗ ನಮ್ಮ ತೂಕ ಮುಳಿತ ಆಟ ಉಂಟು ನಡ್ಕ ಸಾರಿ ಚೂರಿನ ಪಿಡ್ಕ ಪೆಟ್ಟಿ ಪೂರ ಒಂದು ಈ ಬಾಕ್ಸ್ ಒಂಜಿ ಎತ್ತ ಕಾರ್ಬೋರ್ಡ್ದ ಒಂದು ಬಾಕ್ಸ್ ರೆಡಿ ಮಾಡ್ತದೆ. ಅಡ್ಡು ಸ್ಟ್ರೋ ಉಂಡು ಈ ಕಡೆ ಗ್ಲಾಸ್ ಇರ್ಕ ಬುಕ್ಕ. ಹಲೋ ಗಾಯ್ಸ್, ಇತ್ತಾಗ್ಲೆಪ್ಪ ಅಂಜು ಬಲ ಅಂಕಿ ಅಂಜು ಆಗ್ಲ ಎರಡು ಜನ ಬತ್ತೇರು ಚೂರು ಬೆಚ್ಚುಳ್ಳಿ ಪುಣ ಅವ್ರದ್ದು ಕಾಮಿಡಿ ಹೋಯ್ತೆ. ನಮ್ಮಿತ್ತ ಜ್ಯೂಸ್ ಟೇಸ್ಟ್ ಮಾಡ್ಬೇಕ ನಮ್ಮ ಎರಡು ಜನ ಬತ್ತೇರು ಆಗ್ಲಿ ಆಯ್ಲಿ ಮತ್ತೊಂದು ಬೈರಸ್ಕೊಂಡಂಚ ನಮ್ಮಿತ್ತ ಅಮ್ಮೇನ ಬತ್ತ ಅಂಕಿ ತುಂಬುದಾರು ಅವ್ರು ಎರಡು ಜನ ಬರಡು ಇಂದೇ ನೆಲ್ಲೆ ಮೇಕಿ ಪರ್ಪಂಜಿ ಚೂರು ಮೇನ್ ಹಿಡಿದು ಮೆಲ್ಲ ಮೇಕಿ ಅನ್ ಬತ್ತ ಅಭಿಷೇಕ ಮೀನು ಹೋದ ಅಂಕಿತ್ತು ನಾನಾರ ಪಂಡೊಂದಿಲ್ಲ ಇತ್ತ ಬೇರಿಯ ಬತ್ತೆ ಆನ್ ಕಾಪುಣೆ ಆನ್ ಕಾಸ ಎರಡು ಜನ ಬಿಡಕ್ಕೆ ಆನೆಕ್ ಜ್ಯೂಸ್ ಟೇಸ್ಟ್ ಮಾಡ್ಬಿನಾಗೆ ಎರಡು ಜನ ಇತ್ತನೇ ಒಂಜಿ ಚಿಕ್ಕ ಏರುಣೆ ಅಭಿಷೇಕ ಮೇಲೆ ಅಂಕಿತ್ತಾರೆ ಮುಳ್ಳೊಂಜಿ ಬಾಕ್ಸ್ ಉಂಡತ ಅಂಜು ಈ ಬಾಕ್ಸ್ ಒಂಜು ಸ್ಟ್ರೋ ನಿನ್ನ ಒಂದು ಸ್ಟ್ರೋ ಆಯ್ನ ಎರಡು ಗ್ಲಾಸ್ ಇರ್ದು ಯಾನ್ ಮಂತ ಜ್ಯೂಸ್ ನೋಯ್ಕೆ ಮೈಪೆ ಐನಿಕ್ಲು ಒಟ್ಟಿಗೆ ಪಾರೋಡು ಬುಕ್ಕ ಒಟ್ಟಿಗೆ ತೂದು ಅವು ಒಯ್ತ ವಾ ಟೇಸ್ಟ್ ನಿಕ್ಲೆ ಪನ್ನೋಡು ಟೇಸ್ಟ್ ಅರ್ಥಂಡ ರುಚಿ ತುಲ್ಟು ಅಂಜ ಅನ್ಮಣೆ ರುಚಿ ಆಚಿ ಬಾಕ್ಸ್ ಯಾರು ಅಡಿ ಮಂತ್ರ ಬಾಕ್ಸ್ ಎಂಕಿ ಇದು ಮಲ್ಲ ಬಾಕ್ಸ್ ತಿಕ್ಕನೆ ಆಯ್ನವ್ರ ಚೀಪೆಗೆ ಮುಳು ಸರಿ ಇಂತಲೇ ಡಾನ್ ನಂಚನೆ ಅಂತ ಉಂಟು ನೋಡ್ಚಿ ನಮ್ಮ ಅಂತ ಸರಿ ಇಂತಲೇ ಎಂಚೋ ಉಜುಮ್ನ ಓದ್ತಾನದ ಅವರ ತೂಪಲೆಗೆ ಅಂಚೋ ಈ ತರ ಬೂರು ಪೆಟ್ಟಿ ಎಲ್ಲೇ ಪೆಟ್ಟಿ ಮಲ್ಲ ಪೆಟ್ಟಿ ಹೆಂಗೆ ತಿಕ್ಕಿಜಿ ನಾವಿದ ಶುರು ಮಾಡ್ಬೇಕ. ಫಸ್ಟ್ ಜ್ಯೂಸ್ ದಿರ್ಕಮ್ಮ ಸ್ಟ್ರೋ ಮೂರ ಸೆಟ್ ಅಂತದ್ದು ನಾವಿತ ಫಸ್ಟ್ ಜ್ಯೂಸ್ ಹಾಕ್ಲಿ ಟೇಸ್ಟ್ ಅಂತ ಉಕ್ಕ ಪನ್ಬೇರು ನಾ ಫಸ್ಟ್ ಜ್ಯೂಸು ಒಂದು ಅಡ್ಡಿಪೊಳಿ ಜ್ಯೂಸ್ ಅನ್ನು ಪನ್ನೊಂದುಳ್ಳ ಜ್ಯೂಸು ದಾಲಜಿ ಯಾನು ಎನ್ನಡ ಪನ್ನೋಡು ಜ್ಯೂಸು ಇಂಟು ಪನ್ನೋಡು ಅಂಚಿನ ದಾಲಜಿ ನಿಕ್ಲೆ ಜ್ಯೂಸು ಮೂರು ಸೆಟ್ ಮನ್ಪೆ ಅಂತಲೇ ಒರಿಯನ ಜ್ಯೂಸ್ ಒಂದು ಸ್ಟ್ರೋ ಸೆಟ್ ಮಂತೆ ಒರಿಯನ ಜ್ಯೂಸ್ ಒಂದು ಟೆಸ್ಟ್ ಮಂತೆ ಅಂತಲೇ ಆಮೇಲೆ ರೆಡಿ ಮಂತ್ ಅಂಡ್ ನಾನು ನಿಕ್ಲ ತೂಪ ವೆಂಚ ರೆಡಿ ಮಂತ್ರ ನಾನು. ಹಲೋ ಗಾಯ್ಸ್, ಪೂರ ನಮಸ್ಕಾರ. ಅಕಡೆ ತೆಲ್ತಾನು ಇಲ್ಲೇರಿ ನಮ್ಮದ ಒಂದು ಸ್ಟ್ರೋಬರ ಸೆಟ್ ಮಂತೇನು ಅಡ್ಡಿಪೊಲಿಡೆ
ಉಜುಮುಣ ಅಂಜನೆ ಆತಂದು ಉಜುಮುಣೆ ಜೋಕ್ಲು ಉಜುಮುಣ ಅಂಜತ್ತೆ ಚೂರು ಸ್ಟ್ರೋನ್ ಅನ್ಪಲ್ಲ ಸ್ಟ್ರೋಯಿನ್ ಸಂಡದ ಇಲ್ಲ ಇತ್ತಿನ ಸ್ಟ್ರೋನ್ ಜಸ್ಟ್ ಅಂತಾನೆ ಇಲ್ಲಿ ಸಂಡದಿನ ಅಂಗಡಿ ಬರೋ ಕೆಲವು ಅಂಗಡಿ ಬಂದು ಅಂಚ ಇನ್ನೊಂದು ಒಟ್ಟಿಗೆ ಉಜುಂಬೋಡು ಎಂಕ್ಲೆ ಟೇಸ್ಟ್ ಬಂದೋಡು ಹಾಂ ಸ್ಟಾರ್ಟ್ ಅಂಪ್ಲೆ ಪರವಡ್ಚಿ ಪರಿಹಾರದ ಈ ಪರಿಯಾನ ನಿನ್ನ ಟೇಸ್ಟ್ ಆಯ್ತಾ ಅದಾಯ್ತು ನೀರು ನಿನ್ನ ಲಿಂಬೆ ನಿಕ್ಕಿಕಣೇನ ಆಯ್ತಾ ಈ ಫಸ್ಟ್ ದಾಯ್ ತೆಗಿರತ್ತೆ ನಿನ್ನ ದಾಯ್ ತೆಗಿರತ್ತ ಅಂಚಿನಂತೆ ಕೋಡ ಕೆಲಸ ಬರ್ತದ ಅವೇ ನೆಂಪಿಡಲ್ಲ ಅಂಚಿನಂತೆ ನಾನು ರಡ್ಡು ಜ್ಯೂಸ್ ಉಂಡು ರಡ್ಡು ಬಗೆತ್ತ ಕೋಡೆ ಪೆರ್ಲ ಹೋಯ್ಜ ನಾನು ಟೌನ್ಗೆ ಹೋಯ್ಜನ ಅಪ್ಪ ಅಂತ ಕೊಂತಿರ್ತೆ ನಾನು ವಯಸ್ಸಾಗಲ್ಲ ನಿಕ್ಲೆ ಗೊತ್ತಾನದ ಒಂದು ಈ ಹೂವನ್ನ ಲಿಂಬೆ ಬೆಳಿತ ನಿನ್ನ ಚಪ್ಪೆ ನೀರು ಅಕ್ಲ ಮತ್ತೆ ಅಂತ ಸ್ಕೆಚ್ ಬರ್ದಿರ್ತೇನೆ ಮುಂಚಿದ ನೀರು ಬರ್ಬೇಕು ಅಂಚಿನದ ಐಡಿಯಾನೇ ಜಿಂಕ್ ಅಂತ ಇದ ನಾನು ದೆಪ್ಪುಗ ಸ್ಟ್ರೋ ಮಿತ್ತು ಸ್ಟ್ರೋ ದೆಪ್ಪುಗ ಒಂದು ಜ್ಯೂಸ್ ಬುಕ್ಕ ಜ್ಯೂಸ್ ಉಂಡು ನಾನು ಮಾಂತಿರ್ತಿಲ್ಲ ನಾನು ತಿರ್ಗಲಿ ಹಲೋ ಗಾಯ್ಸ್ ನಾನು ರಡ್ನೆ ಜ್ಯೂಸ್ ರೆಡಿ ಒಂದುಂಡು ನಮ್ಮ ರಡ್ನೆ ಜ್ಯೂಸ್ಗೂ ಒಂದು ಅನ್ಪುಗ ರಡ್ನೆ ಅಡ್ಡಿಪೊಲಿ ಜ್ಯೂಸು ರಡ್ನೆದ ನಾನು ಮೂಜಿನ ಜ್ಯೂಸ್ ಉಂಡು ಒಂದು ಅಂತೆ ಮುಂಚೂರು ಅಂಚೆ ಅಲರ್ಜಿ ಆಯ್ತು ಕುಸಾಲ ಚೂರು ಓರೆ ಕಬ್ಬ ಬೇಕ ಬರ್ಬಂತ ಹಲೋ ಗಾಯ್ಸ್ ಪೂರೆಗಳ ನಮಸ್ಕಾರ ಪೂರೆಗಳ ಸ್ವಾಗತ ಪಂಡೊಂದು ಇಂಥ ವಿಡಿಯೋಸ್ ಲಾಸ್ಟ್ ರಡ್ನೆ ಜ್ಯೂಸು ಬರ್ಪದ ಮೂಜಿನ ಜ್ಯೂಸ್ ಉಂಡು ಐಕ್ಯ ಅದೊಳ್ಳೆ ರೆಡಿ ಹಚ್ಚಿ ಬೆಳೆ ನಿಕ್ಲೇಸ್ ಒಂದು ರಡ್ನೆ ಜ್ಯೂಸು ನಾನೊಂದು ಜ್ಯೂಸ್ ಉಂಡು ತುಯಾರಜಿ ಒಟ್ಟೆಡು ತುಯಾರಜಿ ಒಂದು ತಪ್ಪು ಚಾಲೆಂಜ್ ಫೈಲ್ ಅಂತ ನಂಜೆ ನಾಡು ಮಿಕ್ಲು ಮುರ ಇತ್ತಿನ ಅದು ಅಂಚನ ತುಯಾರಜಿ ತಿಳಿತದೆ ಅಂತ ನಮಿತ ರೆಡಿ ಆಳ್ಕ ಹೊರಟ್ಟೆ ಬರೋಡು ಹೊಟ್ಟೆ ಬರಲಿ ಕನ್ನಡ ತುಯಾರಲ್ಲಜ್ಜಿ ನಿಕ್ಲು ಒಂದು ರಡ್ನೆ ಜ್ಯೂಸು ಪರ್ಪಂಜುಂಡು ಲಾಸ್ಟ್ ದಾಯ್ತ ಪಣ್ಣಿ ದಿಕ್ಕು ಅಂಚಿಂಚ ಎಂಕ್ ಜ್ಯೂಸ್ ತಂಗ ಜೊತೆಜಿ ಇಂದು ಲಾಸ್ಟ್ ದ ಇಟ್ಲ ಅಂಗಡಿ ಒಂತನ ಮಾಸ ಜ್ಯೂಸು ಅಂಜ ಮಾತ ಕೆಲವುಂಡ ಜ್ಯೂಸ್ ಅವು ಅದುಪು ನಮಿತ ರೆಡಿ ಅನ್ಪಕ ರೆಡಿ ಸ್ಟಾರ್ಟ್ ಗೋ ಬರಲಿ ವಿಡಿಯೋ ಚೂರು ಅಂಚಿನ ಜಾಣ ತೋಜುಂಡು ಇಂಬಿಯ ಕೋಡ ಜಲ್ಲೆಜ್ಜಿ ಕೆಲಸ ಕೊರ್ತಾ ಆಯ್ಕೆ ಬೆಚ್ಚೋಡು ಐನೇ ಕೊರಪೆ ಅಂಡದು ಗ್ರೇತಿ ಮುಂಚೆ ತೋಡಿತೇನೆ ಮಾತ್ರ ಪರಿಯರು ರಡ್ಡು ಸತಿ ಪರಿಯರಂಡ ಅಕ್ಲ ನನ್ಗೂ ಅಂತೇರು ನಮಿತ